ರೆಸ್ಟೋರೆಂಟ್ಗೆ ಹೋಯ್ತು ಅಂಚ ಪಿದೈಡ್ ಮಸ್ತ್ ಚಳಿ ಉಂಡು ಅಂಚ ಉಳ್ಳೈಟ್ ಕುಲ್ಲಗ ಬಂದು ಡೈನಿಂಗ್ ಏರಿಯಾ ಇಡಲ್ಲ ಹಿಲ್ಟನ್ ಎಂಕ್ಲಿಗೆ ಫಸ್ಟ್ ಬ್ರೆಡ್ ಕೊರಿಯರ್ ಮತ್ತು ಮೂಲದಲ್ಲ ಜಾಸ್ತಿದಲ್ಲ ಮಲ್ಲದಲ್ಲ ಆರ್ಡ್ರ್ ಮಾಡ್ತಿದ್ದೆ ದಯಪಂಡ ಎಂಕ್ಲು ರಾತ್ರಿದ ಬನಸ್ ಇಲ್ಲಡ್ಬೋದೆ ಮನ್ಪುಂಡು ನನ್ನ ಮಧ್ಯಾಹ್ನದ ಡಿನ್ನು ಉಂಡು ಬಿರಿಯಾನಿ ಉಂಡು ಚಿಕನ್ ಬಿರಿಯಾನಿ ಮಂಜುಶ್ರೀ ಬಿರಿಯಾನಿ ಕೊಡ್ತಾಯಿದ್ದೆ ಬೊಕ್ಕ ಇತ್ತ ಎಂಕ್ಲ ಮೂಲ ಒಂಜಿ ಖಾಲಿ ಡೆಸರ್ಟ್ ಮಾತ್ರ ಆರ್ಡ್ರ್ ಮಂತ ಅಂಚೆ ಅಕ್ಲು ಬನ್ನಗನೆ ಸ್ಟಾರ್ಟಿಂಗ್ ಇದು ಕೊಡ್ತೇವೆ ಬ್ರೆಡ್ ಒಂಜಿ ಮೂಲು ರೆಸ್ಟೋರೆಂಟ್ ಬರ್ತಂಡ ಅಂಚೆ ನೆಟ್ ಒಂಚೂರು ಬ್ರೆಡ್ ತಿಂದು ಬೊಕ್ಕ ಡೆಸರ್ಟ್ ತಿಂದು ಸೀದಾ ಇಲ್ಲ ಬೇಕು ಈಗಿನ ಯಾಪಲ ಎಂಕಲ್ ಪಿದ ಹಿಡ್ಕೊಲ್ವ ಅಂಚ ಇತ್ತು ಇನ್ನು ಮಾತ್ರ ಕುಲ್ಲ ಹಿಡ್ದೆ ಯಾಪಂಡ ಚಳಿ ಇಟ್ಟು ಪಿದ ಕುಲ್ಲರ ಜೋಕು ಕುಲ್ಲ ಅಂಚ Datin po niya ganda day. Bread, the special bread. Kasin bread. Enjoy. Super. Ajit bhai, ಒಂದು ಮಂದಿರ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಆರ್ಡರ್ ಪಕ್ಕ ಮಂಜುಶ್ರೀ ಇಂದು ಒಂಜಿ ಡ್ರಿಂಕ್ಸ್ ಆರ್ಡರ್ ಮಂದೆ अजित भाई कैसा है वो? हाँ अच्छा है आइसक्रीम नल्ला के सुपर सुपर डुपर गुड ಎಡ್ಡಂಡು ಅಮರ್ತ ಪ್ರಮುಖ ಸ್ವಲ್ಪ ಮಧ್ಯಾಹ್ನ ಬತ್ತನಂದ ಅಂಡ ಬುಫೆ ಇಪ್ಪುಂಡು ಬಕ್ಕ ಇಂಕ ಲಾಸ್ಟ್ ಟೈಮ್ ಅವ್ರು ಬತ್ತಿತ್ತು ಬುಫೆ ತಿನ್ನಿಯರೆ ಮಸ್ತ್ ಎಡ್ಡಂಡು ಮಸ್ತ್ ವೆರೈಟಿ ಫುಡ್ ಪೂರ ಉಂಟು ಬಕ್ಕ ಎಂಕಲ್ನ ಫಸ್ಟ್ ಲಾಗ್ ಮೂಲ ಎಂಕಲ್ ಬತ್ತಿತ್ತ ಫಸ್ಟ್ ಲಾಗ್ ಮಾಡ್ತಾರೆ ಐತ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾರ್ದಿಪ್ಪು ಕೂಲೆ ಓಕೆ ಇತ್ತ ಎಂಕಲ್ ಫುಡ್ಡು ತಿಂದದ್ದು ಬಕ್ಕದಿತ್ತು Kaya. Yummy. ಫುಡ್ ಪೂರ ತಿಂದಾಂಡು ಇತ್ತು ನಾನು ಎಂತ ಕೊಡ್ತಾ ಏನಂತಿದ್ದಾಡು ಅಂತ ನೋಡ್ತೀನಿ
ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಡೆ ಮೊಟ್ಟ ಬಾಯ್ ಬಾಯ್